ಹಾಯ್ ಮಾತೆಗೆ ನಮಸ್ಕಾರ. ಕನ್ನಡ ಕಿಚನ್ ವ್ಲಾಗ್ ಯೂಟ್ಯೂಬ್ ಚಾನಲ್ಗೆ ಮಾತೆಗೆ ಸ್ವಾಗತ. ಶಾಲೆ ಪಿದಾಡೋದಿಲ್ಲ ಬಾಲಿನ ಶಾಲೆ ಬುಡ್ದು ಒಂಚೂರು ಪೇಂಟೆ ಬಾರಂಡು ಐದು ಪಕ್ಕ ಇಲ್ಲಾಗ ಬರ್ತದೆ ಯಾನಿಕ್ಲೆಗೆ ದಾದಾಪುರ ಮಲ್ತೈನಿ ಅಂತ ಶೇರ್ ಮಲ್ಪ ಪೈ ಪೇಂಟಿಗೆ ಬ್ಯಾಂಕಿಗೆ ಒಂಚೂರು ಪೋರತ್ತನ ಅಂಚ ಪೋಯ್ನಿ ಅಂಚ ಪೋನಾಗ ಜೋರು ಬಡ ಒಂದು ಇತ್ತಂಡು ಅಂಚ ಅದು ಬಟ್ಟೆ ಟೊಮೆಟ್ಲ ಕಲ್ಪ ಕರ್ಮು ಜ್ಯೂಸ್ಲ ಬರ್ದು ಸೀದಾ ಇಲ್ಲಾಗ ಬರ್ತದೆ ಬೈಯರ್ದು ಬ್ಲಾಗ್ ಕಂಟಿನ್ಯೂ ಮಲ್ತಂದಿಲ್ಲ. ನನ್ನ ಹಸ್ಬೆಂಡ್ 89 ತುಲೆ 100 ರೂಪಾಯಿದ ಎಟ್ಟಿ ಝೂಮ್ ಮಾಡ ಇಲ್ಲಿ 100 ರೂಪಾಯಿದ ಎಟ್ಟಿ ತುಲೆ ನೋಡಿ 100 ರೂಪಾಯಿದ ಎಟ್ಟಿ ಅಂಡ ಉಂತುಲೆ ಇಂಚಿ ಇತ್ತಿಲಿ ಎಟ್ಟಿ 100 ರೂಪಾಯಿದ ಅರ್ಧ ಸಿಗರೇಟ್ ವೇಸ್ಟೇಜ್ ಉಪ್ಪುನು ಈತ್ ತೂಯರ ಮಾತ್ರ ಈತ್ ಆನಾಗ ಈತೆ ಹಾಪಿನಿ ಅಂಚಂದ ಇಟ್ಟು ರಡ್ಡ ಐಟಮ್ ಅಲ್ಲಿ ಬರಂಡು ಒಂಜಿ ಗಸಿನಿಂದ ಬೊಕ್ಕೊಂಜಿ ಚೂರು ಗೀ ರೋಸ್ಟ್ ಮಲ್ತದ ಐಕೆ ಬಿರಿಯಾನಿದ ರೈಸ್ ಬಾಡ್ದು ಬಿರಿಯಾನಿ ಟೈಪ್ ಮಲ್ಪುಗಂದೇನದ ಬಿರಿಯಾನಿದ ಕೆಲವುದ ಐಟಮ್ ಇಜ್ಜಿ ಅದಕ್ಕೋಸ್ಕರ ಅಂಚ ಮಲ್ಪುನು ರೈಸ್ ಪಾಡ್ಗಂದು ಮಿತ್ತು ಅಂಚ ಐನ್ಯಾನ್ ಶೇರ್ ಮಲ್ಪುಜಿ ಐತೆ ಗೊತ್ತುಜಿ ಮುಂದಾದ ಎಂಗ್ಲಿ ದೇವಸ್ಥಾನ ಬಾರಂಡು ಮೇ ಬಿ ಗೊತ್ತುಜಿ ಪೋರಂಡು ಐಜ್ ಅಂದು ಪನ್ಪೆ ಬಂಡೇರು ಅಂಚದು ರಪ್ಪ ಅಡಿಗೆ ಮಲ್ತದ ಬೊಕ್ಕ ಪೋಪಿನಿ ಈ ಗುರುವಾರ ಎಲ್ಲ ಪೋರೆತ್ತಡು ಎಲ್ಲ ಪಂಡ ಎಂಗ್ಲೆ ಗುಂಜಿ ತಮಿಳ ಪೋರಂಡು ಅಂಚದು ಎಲ್ಲ ಪೋಪಿನ ಕ್ಯಾನ್ಸಲ್ ಆದ ಇನಿ ಪೋಯಿಂದ ಡಿಸೈಡ್ ಮಲ್ದಿನ ಏನಂದು ಗೊತ್ತುಜಿ ಬಲೆ ನಮ್ಮ ರಬರಪ್ಪ ಎಟ್ಟಿ ಮಲ್ತದ ಹೆಂಗೋ ರೆಸಿಪಿಲ್ಲ ಶೇರ್ ಮಲ್ಪರ ಆಯ್ಚಿ ದಯಪಂಡ ಹಸ್ಬೆಂಡ್ ದೇವಸ್ಥಾನ ಪೋಯ್ ಬಂಡೇರು ಅಂಚದು ಎಟ್ಟಿ ಮುಲ್ ಮಲ್ಪುನೇನು ಮಾತ್ರ ನಾನು ಶೇರ್ ಮಲ್ದಿನಿ ರೆಸಿಪಿ ನಾನು ಶೇರ್ ಮಲ್ದಿಸಿ ಅಂಚದು ದೀಪ ದೀದ ಪೂರ ಆದ ಎಂಕುಲು ದೇವಸ್ಥಾನಕ್ಕೆ ಬಿದಡಿಯ ದೇವಸ್ಥಾನ ಕಟೀಲ್ಗೆ ಪೋಡೊಂದು ಆಸೆ ಇತ್ತು ನಂಚದು ಬಿದಡಿಯ ಎಂಕುಲೆ ಕಾಡು ಪಿದಾಡ್ದು ಕುಲ್ದ ಎನ್ನ ಬಾಲೆ ಪಿದಾಡ್ದು ಕುಲ್ದು ಬಚ್ಚಿಂಡು ಚಕ್ಕುಲ್ ತಿನ್ನೊಂದುಲ್ಲೆ ಎನ್ನ ಹಸ್ಬೆಂಡ್ ತುಲೆ ಪಿದಾಡೊಂದುಲ್ಲೇರು ಮದಿಮೆ ನಲ್ಲ ಆತೀಜಿ ಪಿದಾಡ್ದು ಅಬ್ಬಿ ಓ ಹೋಯ್ತೆ ಸೀರಿಯಲ್ ಮುಗಿಯಂದು ಹೆಂಗೆ ಗೋಪು ಜನ ಅಂದೆ ಹಾಯ್ ಮೇಲನೆ ಮೇಲೆ ಹಾಕೊಂಡು ಅಕ್ಕಗ ಪೊಯ್ ದೇವಸ್ಥಾನಕ್ಕೆ ರೀಚ್ ಆಯ ಆಟ ಅವಳ ಜಾತಕದಲ್ಲಿ ನೀವು ಸಾಯಿ ನಿಮ್ಮ ಜಾತಕದಲ್ಲಿ ಅವರು ಸಾಯಿಲ್ಲ ಇಬ್ಬರು ಸಾಯಿಲ್ಲ ಹಾಗಾಗಿ ಬರ್ತದೆ ಆದರೆ ಒಂದು ಆಗಿದೆ ಒಣಸಕ್ಕೆ ಬಂದಿಲ್ಲ ಜನ ಇಜ್ಜೇರು ಗುರುವಾರ ಬತ್ತಿನ ತೆಂಚಾತ್ ದೇವಸ್ಥಾನ ಬತ್ತದು ಚೂರು ಒಣಸ್ ಮಲ್ಪು ಗಂಧ ಅಂಡು ದಯಪಂಡ ಪ್ರಸಾದ ಗುರ್ದು ಬೇರೆ ಮನಸ್ಸಾಯ್ಜಿ ಅದಕ್ಕೋಸ್ಕರ ಒಂಜಿ ರಡ್ಡು ಉಣ್ಕಂಡು ಬೈ ದೇವಸ್ಥಾನ ಪುರ ಪೋದು ಬತ್ತ ಜನ ಇರಲಿ ಜಾಡ್ ನಮ್ಮ ಏಪಲ ಶುಕ್ರವಾರ ಪೂಪಿನೇಕೆ ವಾರದ ನಡುಗೊಂಡ ಆ ದೇವರ ದರ್ಶನ ಪುರ್ಲ ಹಾಪುಡು ಅಂಚದ ರೆಡ್ಡು ಒಣಸ್ಲ ಮಲ್ತ ಆ ದೇವರ ಪ್ರಸಾದ ಮತ್ತು ಇಲ್ಲಲ್ಲಿ ಮಲ್ತೀನಿ ಒಣಸ್ ಮಲ್ಪೋಡು ಮುಲ್ಪ ಯಾನು ಗೀ ರೋಸ್ಟ್ ಮಲ್ತದ ಐಕ್ ರೈಸ್ ಮಿತ್ತು ಪಾಡ್ದೆ ಬಿರಿಯಾನಿದೆಲ್ಲ ಕಡೆ ಮಲ್ಪರ ಹೋಯ್ನಿ ಬಿರಿಯಾನಿ ಬಟ್ ಐಟಮ್ಸ್ ಇಜ್ಜಾಂಡ್ ಬಿರಿಯಾನಿ ಮಲ್ಪರ ಹೋಯ್ನಿ ಬಿರಿಯಾನಿ ಐಟಮ್ಸ್ ಇಜ್ಜಾಂಡ್ ಐಕ್ ಚುಮ್ಮಿ ಬಂಡಲು ಒಂದು ಗೀ ರೋಸ್ಟ್ ಮಲ್ತದ ಐಕ್ ಮಿತ್ತು ರೈಸ್ ಪಾಡ್ಲೆ ಅಂದೆ ಅಂಚದ ಅಂಚನೆ ಮಲ್ತೀನಿ ಮುಖ ಮುಲ್ಪ ಮುಂದುಲ ರೆಡಿ ಮಲ್ದೆ ತುರೆಲ್ಲ ಎಟ್ಟಿದ ಗಸಿಲ ಗೀ ರೋಸ್ಟ್ ಮಲ್ತದ್ದು ಬಿರಿಯಾನಿದ ರೈಸನ್ನು ಮಿತ್ತು ಪಾಡ್ದು ಐಕ್ ಗೀ ಪಾಡ್ದೆ ಸುಮಾರು ಬೊಕ್ಕ ತುರೆಲ್ಲ ಇಟ್ಟಿಲ್ಲ ಗಸಿ ಮಲ್ದೆ ಇನ್ನು ನೈಟ್ ಅದು ಎಲ್ಲ ಕಾಂಡೆ ಈ ವ್ಲಾಗ್ನ ಕಂಟಿನ್ಯೂ ಮಲ್ತೊಂದುಲ್ಲೆ ಎಲ್ಲದ ವ್ಲಾಗ್ ಕಾಂಡೆ ಹಿಡ್ದು ಏನು 10 ಗಂಟೆ ಮುಟ್ಟ ಆ ವ್ಲಾಗನ್ನು ಶೇರ್ ಮಲ್ತೊಂದುಲ್ಲೆ. ಹಾಯ್ ಗುಡ್ ಮಾರ್ನಿಂಗ್ ಮಾತಿರಗ್ಲ ಇನ್ನು ಶುಕ್ರವಾರ ಅಂಚದ ಕಾಂಡೆ ಬೇಗ ಲಗದೆ ಯಾನು ಒರೆಸೊಂದುಲ್ಲೆ ಸುಮಾರು ಬೆಡ್ ಕುಂಟುಲುಂಡು ಬಾಜನ ಪುರ ದೆಕ್ಕೆರೆಂಡು ನಾನು ಫಸ್ಟ್ ಸ್ಟಾರ್ಟಿಂಗಿಗೆ ನೆಲ ಒರೆಸಂಡ ಬೊಕ್ಕ ಬಾಕಿದ ಬೇಲೆ ಪುರ ಉಲೈಯತೆ ಜಾಪುಂಡು ಬಂದು ಫಸ್ಟ್ ಏನು ಸ್ಟಾರ್ಟಿಂಗ್ ನೆಲ ಒರೆಸೊಂದುಲ್ಲೆ ಯಾನ್ ಮೂಲು ಮೇಲ್ಗೆ ಕ್ಲೀನ್ ಮಲ್ತೊಂದುಲ್ಲೆ ಜಾತ್ರೆ ಬತ್ತಂಡು ಜಾತ್ರೆಗೆ ಬಲೇಕ ಜೋಪುರ ದಿಪ್ಪರೆಂಡು ಅವು ವಿಡಿಯೋ ಎಲ್ಲ ಶೇರ್ ಮಲ್ಪುವೆ ಅಂಚದ ಇನ್ನು ಮೇಲ್ಗೆ ಒರೆಸೊಂದುಲ್ಲೆ ಜಾಲ ದೆಕ್ಕೆರೆಂಡು ಜಾಲು ದೆಕ್ಕಂದೆ ನಮ್ಮ ಉಲ ಏತ್ ದೆಕ್ಕಂಡಲ್ಲ ಸಮಾಪುಜಿ ಅದಕ್ಕೋಸ್ಕರ ಫಸ್ಟ್ ಎಂಗ್ಲು ಜಾಲ ಕ್ಲೀನಿಂಗ್ ಮಲ್ಪೋಡು ಐದು ಬೊಕ್ಕ ನೆಲ ಒರೆಸಂಡ ಇಲ್ಲೆಲ್ಲ ಕ್ಲೀನ್ ಹಾಪುಡು
ಬೊಕ್ಕ ಧೂಳು ಲವ್ಲೈ ಪೋಪುಜಿ ಮುಲ್ಪ ಬಾಲೆ ಸೈಕಲ್ಗೂ ಬಂದುಲ್ಲೆ ಏತ್ ಸಲಿ ಬೂರ್ನಲ ಅವೇ ಬೋಡಾಗಿ ಸೈಕಲ್ ಮುಲ್ತುಲೆ 2 ಸಲಿ ಬೂರ್ದೆ ಅವೇನು ಕ್ಯಾಪ್ಚರ್ ಮಲ್ದನ. ಇಲ್ಲಿ ಪೂರ ಕ್ಲೀನ್ ಮಲ್ತದೆ ಜಾಲ್ ಪೂರ ಆಡ್ತದೆ ಅದು ಉಲ್ಲೈಚೂರು ಬಾಜನ ಇತ್ತನ ಹಿಂದೆಕ್ಕೆರೆ ಬತ್ತೆ. ಬಾಜನ್ ಬರೋದಕ್ಕಾದ ಉಲ್ಲೈ ಬೆಡ್ಡು ಕುಂಟಿತ್ತನ್ ಬಣ್ಣತ್ತೆ ಏನು ಮಾಡ್ತಾರೆ ಬತ್ತೆ. ಹಸ್ಬೆಂಡ್ ಉಲ್ಲೈ ಪೂಜೆ ಮಲ್ತೊಂತೀರಿ ದೇವರಿಗೆ. ಚುಮ್ಮಿಲೈ ಚಾದಿ ಒಂತಲ್ಲ ಸ್ಪೆಷಲ್ ಚಾಲ್ನ ಶುಂಠಿಲ ಏಲಕ್ಕಿ ಬರೋ ಪಾಡ್ದು ಮಲ್ತಿನ ಚಾ ಯಾನ್ ಕಾಂಡೆ ತಿಂಡಿ ದಾಲ ಮಲ್ದಿಜಿ ಇಲ್ಲಿ ಶುಕ್ರವಾರ ಅಂಚದ ಅಂಗಡ್ದ ತಿಂಡಿ ಇತ್ತಂಡು ಬಾಲೆಗೆ ಅವು ಕೊರಿಯ ಎಂಗ್ಲಿಗೆ ಒಂಚೂರು ಬಿರಿಯಾನಿ ರೈಸ್ ಒರಿದಿತ್ತಂಡು ಅಂಚದ ಎಂಗುಲು ಬಾಲ್ಯ ಪುರ ಶಾಲೆ ಪೋದಾಯಿ ಬೊಕ್ಕ ಎಂಕುಲು ಅವಿನ ತಿನ್ ಬಂದೇನಿಯ ಬಾಲೆ ಬೊಚ್ಚಿ ಪಂಡೆ ಮುಲ್ಪ ಒಂಜಿ ಸೈಡ್ ಚಾ ಕೊದ್ದೊಂದುಂಡು ಒಂಜಿ ಸೈಡ್ ಅನ್ನು ಕಜಿಪ್ತಿದ್ದೆ ತುರೆಲ್ಲ ಇಟ್ಟಿಲ್ಲ ಕೋಡೆ ಬಿರಿಯಾನಿ ರೈಸ್ ಖಾಲಿ ತಿಂತೀನಿ ತುರೆತಲ್ಲ ಇಟ್ಟಿದ್ದಲ್ಲ ಕಜಿಪ್ ಎಂಗುಲು ಟೇಸ್ಟ್ ಮಲ್ದಿಜ ಅದಕ್ಕೋಸ್ಕರ ಇನಿ ಮಧ್ಯಾಹ್ನ ಕಾಪಣೊಂದು ಅವೇನೆ ಬೆಚ್ಚಾಗದಿತ್ತ ಬಾಲೆನ್ ಮುಲ್ಪ ಶಾಲೆ ಎಪ್ಪಿದಣ್ಣನೆ ಒಂಜಿ ಮಲ್ಲ ಹರಸಾಹಸ ಇನಿ ಶುಕ್ರವಾರತೆ ಅಂಚ ಹಸ್ಬೆಂಡ್ ಚೂರು ಲೇಟ್ ಬಿದಾಡಿಯರು ಅಂಚದ ಆರ್ಲ ಉಲ್ಲೇರು ಬಾಲೆನ ಆರ್ಲೆ ತಂಬೋಪೇರು ಅಂಚದ ರಡ್ಜಲ್ನ ಒಟ್ಟಿಗೆ ಸೇರ್ಸದು ಪಿದಡ್ ಪೌಂದುಲ್ಲ ಅರೆಗ್ ಲೇಟ್ ಆಡ ಅಂಚದ ಆರ್ಲ ಸೇರಿಯರು ಒಟ್ಟಿಗೆ. ಬಾಲೆನ ಶಾಲೆಗೆ ಕಡ್ಪುರ್ ನೆಟ್ಟ ಕೈಕರೆ ಬಲಿಪುಜಿ ಅಂಚದ ಬಾಲೆ ಶಾಲೆ ಪೊಯ್ ಬೊಕ್ಕ ಬೊಕ್ಕ ಆರಾಮ್ಸ ಇಲ್ಲ ಅಲ್ಕುಲು ಒನ್ನೆ ಬೇಲೆನೆ ಇಜ್ಜಿದಾಲ ಆಡಿ ಎನೀತಾ ಬೇಲೆ ಆಂಡ್ ನಾನು ಒಂಚೂರು ಕುಲು ಒಂದು ಜಿಪ್ಪುಂಡು ಸಾಕಾಗ್ಬೋದು ಬರ್ಸಾಪುಂಡು ತೋಜೋಡು ಫುಲ್ಲು ಮೈಂಡ್ ಆತುಂಡು ಬರ್ಸ ಬರದು ಕಾಪುಂಡು ಸಿಂಹಗಾಳಿ ಒಲ ಬೀಜೊಂದುಂಡು ಒಂಚೂರು ಖಾಲಿ ಚಾ ಬರ್ತೀನಿ ಪೊಯ್ ದಾದ ಉಂಡು ತುಕ್ಕು ಲೈ ತಿನ್ಕ ಕಮ್ ಬಿರಿಯಾನಿದಲ್ಲ ಗಿರೋಷ್ಟದಲ್ಲ ರೈಸ್ ಒಂಚೂರು ಇತ್ತೀನಿ ಅಂಚ ಎಂಕುಲ್ಲ ಪಾಡೊಂದು ತಿಂಡ ಯಾಲ್ನ ಚುಮ್ಮಿಲ ಐಡ್ ಬೊಕ್ಕ ಎಂಕ್ ಬ್ಲಾಗ್ ಕಂಟಿನ್ಯೂ ಮಲ್ಪರೆ ಆಯ್ತು ಸುಮಾರು ಎಡಿಟಿಂಗ್ ಇತ್ತಂಡು ಬೊಕ್ಕ ಕುಂಟರ್ದೆರ ಪೂರ ಇತ್ತಂಡು ಅಂಚ ಅದು ಎಂಕ್ ವ್ಲಾಗ್ ಕಂಟಿನ್ಯೂ ಮಲ್ಪರೆ ಆಯ್ತು ಐದೊಕ್ಕ ಮಧ್ಯಾಹ್ನನೇ ವ್ಲಾಗ್ಯನ್ನು ಶೇರ್ ಮಲ್ತೀನಿ.
ಬಾಲೆಗೆ ಹಾಫ್ ಡೇ ಅಂಜದ ಬಾಲೆನ ಹಸ್ಬೆಂಡ್ಲೆ ತೊಂಬತ್ತೇರು ನಾನು ಉಣ್ಪಿನಿ ಮಧ್ಯಾಹ್ನಗ ತೂರೆ ತಲೆ ಇಟ್ಟಿದ್ದಲ್ಲ ಗಸಿ ಇತ್ತಂಡು ಅವಿಟೆ ಒಣಸ್ ಮಲ್ಪುನು ಬೈಯಗ್ ತಮಿಳ ಬೋರ್ ಎತ್ತಂಡು ಇನ್ನಿತ ವ್ಲಾಗ್ ಇಷ್ಟ ಅಂಡ ಒಂಜಿ ಲೈಕ್ ಕೊರ್ಲೆ ಶೇರ್ ಮಲ್ಪಲೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ನಮಸ್ತೆ.